ಲಡಾಯಿ ಆತನ ಲಡಾಯ ಓಪ ರಾಜಿ ಬೆಟ್ಟು ಪುಡಾಯಿ ಉಂದೆ ಸರಾಗ ಅಪ್ಪಂಡ ಕೊಡ್ತಿ ಓಲೆಡ್ ಆಳು ಈರೇನು ಬರ್ರ ಬಂದು ತುಪ್ಪಲೆ ಅಂಡ ಬರ್ಪಿನ ಜಾಗೆಗೆ ಬರ್ಪಿನ ಬೇತೆ ಬರ್ಪಿನ ಜನ ಬೇತೆ ಆಗುತ್ತೆ ಒಂಜಿ ನಾಲ್ಕು ಜನ ಜನ ಕಡಪುವಲ್ಲ ಆಗುತ್ತೆ ನಾಲ್ಕು ಜನ ತಿರ್ಕೊಂಡಿದ್ದೇವೆ ಕತ್ತಿ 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 ಏನೇನು ಒಂಜಿ ಎರಡು ಮೂರು ನಾಲ್ಕು ತುಂಡ ಅಂಡಲ ಮಲ್ಪೇರು ಕಡಿಮೆ ಮಲ್ಪೇರು ಆತು ತುಂಡು ಮಲ್ಪೋಡು ಆಪುಡಿ ಅಂಚ ಆವಂತ ಆಪುಡೊಂದು ಓಲೆಡ್ ಬಂದ ಕುಸಲೇಂಗಿನ ಹತ್ತುಕೊಂಡು ಎಂತ ಅನುಭವ ನನಗೆ ಉಪಕಾರ ಮಲ್ಪುನಾಗ ಎಂಕೇನಿ ಯಾನ್ ಹೆಚ್ಚಿಗೆ ಬಾಕಿದಾಗ ಯಾನ್ ಎನ್ನನೆ ಬಂದ್ಪುಣ ಇಂದೆ ಯಾನ್ ಇನಿ ಬೊಲ್ಪು ಪೇಂಟೆ ಪೇಂಟೆ ಒಂಜಿ ಗಾಡಿ ದಾನ ಪಿರಾವಡೆ ಬತ್ತು ಪಿರಾವಡೆ ಬಂದಾಗ ಆ ಗಾಡಿ ದಾನ ಕಟ್ಟು ಪೂರ ತಿರ್ತು ಪೂರ ನುಂಗ ಗಾಡಿ ಒಂದೊಂದೇ ಕಟ್ಟು ತಿರ್ತು ಪೂರ ಕೇರಳ ಇದ್ದಿ ಬಹುಶಃ ಗಟ್ಟಿ ಪಡ್ದಿನ ಸರಿ ಆಗ್ತದೆ ಆಯ್ತು ಗೊತ್ತು ಜಯ ಪಾಪ ಯಾನ್ ದಾನೆ ಮಂಚ ಓಲ್ ಮಾತ ಬೂರ್ಲು ಕಟ್ಟು ಐನ್ ಪೂರ ಪೆಗಲು ಇನ್ನ ಬೇಲೆ ಬುಡ್ದ ಕಟ್ಟಬೇಕು ನನಗೆ ಉಪಕಾರ ಮಾಡ್ತಾರೆ ಗೊತ್ತಿದ್ದ ಪೇದಿದ್ದೇನೆ ಆಂದ್ ಪಂಡದೆ ಗೊತ್ತಿದ್ದೆ ಆಂದ್ ಪಂಡೆ ಆ ಪತೊಂಡೆ I ಪಡೇ ಕೋಲು ಉಂಟಾವೆ ಅದೇ ಕೋಲು ಕೊಯ್ ಅಣ್ಣ ಎಲ್ಲರದು ಕೊಂಚೂರು ಗಟ್ಟಿ ಕಟ್ಟು ಇರೋರ್ದು ಪೂರ ಬೂರನ್ನುಂಡು ಯಾನ್ ಪೆದ್ದಿದ್ದು ಬತ್ತೊಂಬತ್ತೆ ಎಲ್ಲೇ ಏರ್ತಿಕ್ಕು ಎದಿರಿ ಇನ್ನು ಅಂದ್ರೆ ಯಾನ್ ಇತ್ತೆ ನಾನು ಜಾಗೃತಿ ಆನ್ ಪಂಡದೆ ಇಂಚ ಕೊರ್ದು ಏತೊಂಜಿ ಖುಷಿಯಾವು ಮಾರೆ ಏತೊಂಜಿ ಜಿಲತಾದಿಪ್ಪು ಅಂಚ ಅದು ಎಂಚೆ ಕೊರಿಯ ಕೊರ್ರಿ ಕೊರಿಯರ್ ಅಂದಾಜು ಮಲ್ತೆ ದಾನ ಹಿರಿಯಾಕಲ್ನ ಪುಣ್ಯೋಡೆ ನನ್ನ ಬಾಕಿ ಎನ್ನ ಕುಟುಂಬವು ಪೂರ ನಿರ್ತಿ ಉಪಕಾರ ಮಾಡ್ತೀನಿ ಎಂತಿನ ಉಪಕಾರ ಆಯ್ ಪಣ್ಯ ಪಾತ್ರದ ಶಬ್ದ ಪೂರ ಕೇಂದ್ರ ನಿಕ್ಕ ಮಂಡೆ ಸರಿಗೆ ಕಟ್ಟಡ ಪೂರ ಪತೊಂಬ ಇದ್ದತ್ತ ನಾನು ಅಂಗಡಿ ಅಂಗಡಿಗೆ ದಿನಪತ್ರಿಕೆದ ಕಟ್ಟು ಪಾಡೊಂದು ಬರೋದಿಲ್ಲ ಏನು ಪೂರ ಪೂಜಿದ ಪತೊಂಬತ್ತ ಹಿರಿಯರು ನಿನ್ನ ಅಮ್ಮೆ ಕೊಂಡು ಕೊಡ್ತೇನೆ ಒಂಜಿ ಕಟ್ಟು ಹೋದರೆ ಆಗ್ತದೆ ಮಾರೆ ಹೋದರೆ ಬರ್ತಿದೆ ಎರಡು ಹೋದದ್ದು ಮಾರೆ ಪುಣ್ಯ ಇಲ್ಲೇ ಕಾಂಡೆ ಐದು ಮಂಡೆ ಆಯ್ತಾನೆ ಉಪಕಾರ ಮಲ್ತಿನ ಬೇರಿಕೆ ಅಂತ ನೆರಟೆ ಉಂಟು ಉಪಜೀವನ ಇಟ್ಲ ನೀರಿಡಿದು ತೆತ್ತು ಮಾಡಿ ಊಟ ಪೆದವುಂಟೆ ಅಂದ ಮಲ್ಲತ್ತು ಕೊಡು ನಾನು ಕಂಚದಲ್ಲ ಒಂದು ಅಂಚ ಅದು ಈಗ ಕತ್ತಿ ಅಕ್ಲು ಕತ್ತಿ ಮತ್ತೆ ಮರ್ಪೇರ್ ಪನ್ಪುಣತ ಎನ್ನೊಟ್ಟಿಗೆ ಕತ್ತಿ ಇಜ್ಜಿ ಇಲ್ಲ ಏನನೇ ತುಂಡು ಮಾತು ಈತನೇ ಧೈರ್ಯ ಹಾ ಧೈರ್ಯ ಅತ್ತ ನಾನು ಹೋಯತ್ತ ನೀವು ಮಂಡೆ ಆಯ್ತು ಕೊಡ್ತೀಯ ಏರೆಗೆ ಆಜಿ ವರ್ಷ ಆಜಿಪ್ಪ ಅಂಡಾರೆ ಆಜಿ ವರ್ಷ ಮನ್ಸಿನ ಈಗೀಗ ಇರತ್ತೆರಡು ಆಗಿತ್ತು ಮುರಾಣಿಗೆ ಮುರಾಣಿಗೆ ಇರತ್ತೆರಡು ಇನಿಕ್ ಇರತ್ತೆರಡು ಆದರ್ಶ ಲೆತ್ತಿನ ಉದಾರ ಏನೇನು ಆದರ್ಶ ಲೆತ್ತಿನ ಲೆತ್ತಿನಿ ಆದರ್ಶ ಊಟ ತೋಟಕ್ಕೆ ಪಾತ್ರರೊಂದು ಬರ್ರ ಬಲ್ತಿನಾಲಂತ ಈ ಒರಿಯ ಬರ್ಪನ ಬರ್ಪನ ವಿಸಿ ನಿರೀಕ್ಷೆ ಯಾರಿಷ್ಟೆ ಆಂಡ ಈ ಪೊರ್ತುಡು ಇನ್ನೊಟ್ಟಿಗೆ ಉಂಡು ಉಂಡು ಬಂಡ್ರೆ ಎಂಕಿನ ಗಡಸುವ ನೀರಿನೊಟ್ಟಿಗೆ ಒಂದು ಬತ್ತನ್ನ ಪೂರ ಸಾಲ ವಿಲೇಜ್ ಮಾರೆ ಎನ್ನೊಟ್ಟಿಗೆ ಅಂಚೆ ನೀರು ಅಂಚನೆ ಓಡೋಳು ಎಂಚೆಂಚ ಬೋರ್ಡ್ ಅಂಚೆಂಚೆನೆ ಬೋರ್ಡ್ ಆಗ್ತದೆ ಎಂಚೆಂಚೆ ಐತನ ಒಟ್ಟಾರೆ ಅದು ಹೋಗು ಇತ್ತ ಈರ್ನೊಟ್ಟಿಗೆ ಬರ್ತಾನೆ ಉಂಡು ಅವು ಮಾತ ಬಂದು ಗೊತ್ತಿದೆ ಇತ್ತ ಏನು ಹೊರಗೆ ಬರ್ತದಲ್ಲ ಎಂತ ಈತ ಮಲ್ಲ ಸಂಗಾಟ ಮುಖ ಉಂಡು ಒಂದು ಬಂಡ ಕಾಪಾಡಿದ್ದಾರೆ ಹಿಂಗೆ ಈರತ್ತೆ ಬೆಲೆ ತುಂಬ ಇದ್ದೀನಿ ಹೆಚ್ಚಿನ ಮಾತಾಡ ಬಿಡಿ ಪ್ರಚಾರ ಅಪ್ಪ ಪ್ರಚಾರ ಅಪ್ಪ ಪ್ರಚಾರ ಪ್ರಚಾರ ಹಾ ತುಳಸಿ ಮಂತ್ರಿನ ಮಗ ಮಂತ್ರವಾದಿ ಮಂತ್ರವಾದಿನ ಅತ್ತ ಮಾರೆ ಮಂತ್ರಿನ ಮಗ ಮಂತ್ರಿನ ಮಗಳ ತೋಟ ಹೂಬೆ ಬಾರೆ ತೋಟ ಹೂಬೆ ಮತ್ತೆ ನಿನ್ನಡ ಪಾತೆರಡುಂದು ಈ ಪೂತಡು ಬರ್ರ ಬಂತಿನಾರು ಅಂಚಾಪುತಿ ಅಂಚಿತುಲಗೆ ಅವೇ ತುದನ ಬತ್ತಿ ಈ ಪೂತಡು ತುಂಬೇರುಂದೇರು ದೂರೆಡು ತುಲಗೆ ಒಂದೇ ಆಡಿಲ ಪೊಣ್ಣುಲ ಒಂದು ಒಂದೇರು ಆನ್ಲ ಪೊಣ್ಣುಲ ಕೂತೊಂದೇರು ಏಮೇಟಿ ತುಲಗೆ ಅವನು ಪುಡೊಂಜಿ ಆಡಿಲ ಪೊಣ್ಣುಲ ಒಟ್ಟಿಗೆ ಕೂತು ಒಂದೇರು ಒಟ್ಟಿಗೆ ಕೂತೊಂದು ಅವಳ ಎರಡು ಜನ ಕೂತೊಂದು ಮೂರು ಎರಡು ಜನ ಕೂತೊಂದು ನಮ್ಮ ಎರಡು ಜನ ಹೋಗ್ಬೋದು ಕೂತೊಂದು రెండు రెండు జన జోడి జోడి ముక్కిలాది ములు కులందేరు ఈ భక్తుడు ఇంకా పాత్ర ఇప్పుడు నిన్నడ మాత్ర ನಮ್ಮ ಇರುವರು ಪಾತ್ರೆ ಭಕ್తుడు ముందు కూడా ಕೂಡ ಇರ್ಬೇಕು ಪಕ್ಕದ ಒಂದು ಬೋಡಂಬೇಕು ಮುಂದು ಬೋಡಂಗೆ ಆ ಪುಣ್ಣಗ ದಾದನ ಈರ್ಡ ಎಡ್ಡೆ ವಿಷಯ ಪಾತ್ರ ಈರೇಗ್ಲ ದಾದನ ಎಡ್ಡೆ ವಿಷಯ ಪಾತ್ರ ಇದು ಈರ್ನ ಪುಣ್ಣ ಉಂಟು ಈರ್ ಬರಬಣ್ಣ ಪುಣ್ಣ ಉಂಟು ಈರ್ ಬರಬಣ್ಣ ఒక ಈರ್ನ ಪುಣ್ಣವು ಆರ್ನ ಈರ್ ಅಪ್ಪ ಎಣ್ಣ ಉಂಟು ನಿಗ್ಲೇನ ನಾಚಿಕೆ ತಾರಲೆ ತೊಂಬೈ ఒక ಈರ್ ಎಂಚಿನ ಆ ಪೊಣ್ಣು ಈರ್ನ ಅಂದ ದಾದನ ವಿಷಯ ಪಂಡ್ರಪ್ಪು ಈರೇಗ್ಲ ದಾಲ ಪಂಡ್ರಪ್ಪು ನಿಗಲ್ ಮದ್ದೋಡು ನಿಗಿ ಪಾತೆರ್ನಾಗ ಮದ್ದೋಡಿ ಅನುಕೂಲ ಸರಿಯ ನಾನು ಹೂವು ಕೂತೋರು ಹೋವಡ ಹೋವಡ ಊರಲ್ಲ ಊರ ಹೋವೆ ಈರೇಗ್ಲ ಅಡ್ಡು ಊರಂದೆ ಊರಂದೆ ಈರೇಗ್ಲ ಅಡ್ಡು ಊರಂದೆ ಊರಲ್ಲಿ ಜಾಗ್ರತೆ ಅಗತ್ಯ ಮೂಳೆ